ನಾನೆಲ್ಲ ಪೋರೆ ಉಂಡು ಕಾಡ್ದ ನಡುಟು ಏ ಒಡೆಪೋ ಒಂದುಲ್ಲಾರ ನಿಕಲೆ ಗೊತ್ತುಂಡ ಒಂದು ಸಾದಿ ಬನ್ನಾಗ ಲೈಟ್ ಇಚ್ಚಿ ಇಂಕ ವೇಣೂರು ನಡತಿಲೆಕ ಇಂಚ ಪೋನಾಗ ಲಕ್ಕಯ್ಯ ಸಾದಿ ಹಿಡ್ದು ಇಂಚಿ ಬಲ ಈ ಒಂಚ ಇಂಕ ಅಡ್ಡ ಪೋ ಡ್ಯಾಡ ಲೆಪ್ಪೇರಲ್ಲ ಡ್ಯಾಡ ಲೆಪ್ಪೇರು ಪೋ ಏ ಅಲ್ಪ ಇರ ಪೋಯಲೇ ಕಾಣು ಇಂಕ ಸೈಡ್ಗೆ ಓಲ್ ಏ ಕಮ್ ಮ್ಯಾನ್ I saw someone going here. I seriously saw Naya Puchena, something is there. White color, huh? Yeah, Nanchi right Tirgunagala. Abba Tanish, Podio Chitanish in Kulula. White color, huh? Are kuchu bolo? Yeah, it's white color. It's a palle, right? Ala Mule Gobbare. Idda? Idu ಯಾನ್ ಮಾತ್ರ ದಾದಾನ ತೂಯಿ ಅಲ್ಪ ನೆಲಟು ದಾದಾನ ಇಂಚ ಪೋಯಿನ ಒಂಜಿ ತೂಯಿ ದಾದಾನ ಹಿಂಗೆ ಅರ್ಥ ಆಯ್ಚಿ ಬತ್ತ ಎಂಕಲ್ನ ಕಾಫಿ ಮಾತ ಆಂಡು ಕಾಫಿ ಬುರ್ಜಿ ಬಣ್ಣಲ ಮೇರೆ ಹಿಂಗೆ ಪರ್ಪಾಯಿರು ಒಂಜಿ ಕಾಫಿ ಪರು ಶೋ ಕಾಪುನ್ ಚಳಿಕ್ಕನ್ ಸೊ ಐ ಡ್ರ್ಯಾಂಕ್ ವಿ ಕೇಮ್ ಹಿಯರ್ ಒಂದು ಪ್ಲೇ ಏರಿಯಾ ತೋಜೋಡು ಮುಲ್ಪ ಶಟಲ್ ಅಥವಾ ಕ್ರಿಕೆಟ್ ದಾಲ ಗೊಬ್ಬೋಲಿ ವೇರ್ ಇಸ್ ಕ್ಯಾರಮ್ ಬೋರ್ಡ್ Dada on dear. Virat full greenery. ಸ್ವಲ್ಪ ದಾದ ಉಂಟು ಒಂದಾದ ಕಾಫಿ ಪುಡಿ ಮಲ್ಪುರಾನೆ ಎಂತ ಚಿಕ್ಕ ದಾದನ ಉಂಡು ದಾದ ಅಂದ್ ಎಕ್ಸ್ಪ್ಲೇನ್ ಮಲ್ಪರೆ ಎಂಕೇ ಗೊತ್ತು ಜಿ ಒಂದು ದಾದ ಅಂದ್ ದಾದನ ಒಂಜಿ ಮೆಷಿನ್ ಬುಕ್ಕ ಮೂಲ್ ದಾದನ ಉಂಡು ದಾದ ಒಂದು ದಾದ ಗೊತ್ತು ಜಿ ಒಂದು ಪೈಪ್ ದಾದ ಗೊತ್ತು ಜಿ ನೀರ್ದನ ಅಂದು ಒಂದೊಂಜಿ ಮುಲ್ದಾದನ ಉಂಡು ದಾದ ಅಂದ್ ಗೊತ್ತು ಜಿ ಬುಡ್ಲೆ ಆಯ್ತ ಬಗ್ಗೆ ಪನ್ನರಿಗೆ ದಾಲ ಗೊತ್ತು ಜಿ ಸ್ಟಾರ್ಟ್ ಮಲ್ತೇರು ಏ ಒಂಚೂರು ಯಾಲ ಗೊಬ್ಬವ ತೂಕ ಏರ್ ಸ್ಟ್ರಾಂಗ್ ಉಲ್ಲಾರ ಸ್ಟ್ರಾಂಗ್ ಅತ್ತೆ ಏರ್ ಹುಷಾರುಲ್ಲಾರ ಗೊಬ್ಬು ನೆಟ್ ಅಡೇಗೆ ವ್ಯೂ ತುಲೆ ಫುಲ್ ಸೈಲೆನ್ಸ್ ಬುಡ್ದು ನೇಚರ್ದ ಪಕ್ಕಿಲೆದ ಸೌಂಡು ಬುಂಡ ಬೇತೆ ದಾಲ ಕೇನುಜಿ ಗಾಡಿದ ಶಬ್ದ ಓಲುಂಡು ಗುಡ್ಡೆ ಓಲ್ ಡಿಯರ್ ಅವು ತೊಚ್ಪಾಯನ್ ಓ ಗುಡ್ಡೆ ರೈಟ್ ದೇರ್ ಈಸ್ ಅ ಗುಡ್ಡೆ ಹಿಯರ್ ಅಲ್ಲಿ ಒಂದು ಗುಡ್ಡೆ ಪಕ್ಕಿದ ಶಬ್ದ ಹುಡ್ದು ಬೇತೆ ದಾಲ ಶಬ್ದ ಇಜ್ಜಿ ಏ ಚೋಕುಂಡು ಪಲ್ಲಿದ ಒಂಜಿ ಶಬ್ದಕ್ಕೇನು ಓಲಾ ಪಲ್ಲಿ ಉಂಡು ಸೈಲೆಂಟ್ ಉಂಡು ದಾದ ಬಲೆ ಹಿಂದೆ ನಮ್ಮ ಮೂಲ್ ಗೊಬ್ಬೊಂದುಲ್ಲಾತೆ ಎಂಕುಲಿತೆ ಕಾಫಿ ಟೀ ಪರ್ನಿ ಅಲ್ಪ ಎಲ್ಲೋ ಲೈಟ್ ತೋಜೊಂದುಂಡತೆ ಅಲ್ಪ ಆಯ್ತಾ ಮಿತ್ತುಡೆ ಎಂಕಲ್ನ ರೂಮ್ ಅಲ್ಪಡ್ದು ಜತೊಂದು ಎಂಕುಲ್ ತಿರ್ತು ಬತ್ತ ಬೊಕ್ಕ ಅಲ್ಪ ಓ ಗುಡ್ಡೆ ನಿಕುಲ್ ತುಯರತೆ ಎಲ್ಲ ಚೂರು ಗೊಬ್ಬು ಬೆತ್ತೆ ಓ how tip how game anjini mamma irne etu dura amma out of court ah
Mama and try man fair shot. ಅಲ್ಲ ಇತ್ತೆ ಸಾದಿಯೇ ತೋಜುಜಿದಾರೆ ತಿರ್ತು ಒಡೆ ಪೋಪುನನ್ ಗೊತ್ತುಚಿ ನನ್ನಲ್ಲ ಉಂಡು ಡೌನ್ ದಾದ ಯಾನಿಕಲೆಗ್ ತೋಜ ಬಟ್ ಪನ್ಪೆ ಎಲ್ಲೆ ದಾದ ಪಂಡ ಟೂರಿಸ್ಟ್ ಪ್ಲೇಸ್ ಮಾತ ಕ್ಲೋಸ್ಗೆ ದಾಯ ಪಂಡ ಎಲ್ಲೆ ದತ್ತ ಜಯಂತಿಗೆ ಅಪ್ಪಗ ಟೂರಿಸ್ಟ್ ಪ್ಲೇಸ್ ಪೂರ ಬುಡ್ಪುಜೆರ್ ವಿಸಿಟ್ ಮಲ್ಪರೆಜ್ಜಿ ಒಂಜಿ ವೇಳೆ ಪೋರೆ ಉಂಡೆ ಪಂಡ ಮುಳ್ಳಯ್ಯನಗಿರಿಗು ಮಾತ ಎಂಕುಲು ಕಾಣೆ 6 o'clock ಪೋದು ಬರೋಡ್ಗೆ ಯಾಂತ ಅಲ್ಲ ತೋಜಯ ಬಟ್ ಏನೋ ವಾಯ್ಸ್ಗೆ ಏನೊಂದು ಉಂಡತೆ ನಿಕಲೆಗೆ ಆತೆ ಯಾವ ಒಂದಿನ್ವೆ ಸೊ ವಿಷಯ ಕನ್ಫರ್ಮ್ ಮಾಡಿ ಎಲ್ಲೇ ದತ್ತ ಜಯಂತಿ ಅದಕ್ಕೋಸ್ಕರ ಟೂರಿಸ್ಟ್ ಪ್ಲೇಸ್ ಮಾತ ಬಂದು ಎಲ್ಲೇ ಬುಡ್ಪುಜೇರಿ ನಾನು ಇಂಚ ಕತ್ತಲೆಗ್ಲ ಒಂದು ವೀಡಿಯೋ ಬರ್ತದೆ ಈ ಕಾಡದ ನಡುಟು ಈ ಶಬ್ದದ ನಡುಟು ನಿಕಲ್ನೊಟ್ಟು ಪಾತಿರನಲ್ಲೇ ಕಾಡತ್ತೊಂದು ಆ್ಯಕ್ಚುಲಿ ಕಾಫಿ ಎಸ್ಟೇಟ್ ಬೇದಾದ ಮಾತ ಪ್ಲಾಂಟೇಶನ್ ಒಂದು ಗೊತ್ತು ಜಂಕ ಹೆಂಚಿನ ಗೋ ಫ್ರೆಂಟ್ ಬರ್ತದೆ ಸಾಕಾಗಿ ಅಯ್ಯೋ ಏಚೋಕ್ ಜತ್ತೊಂದು ಮತ್ತ ರಿವರ್ಸ್ ಪೂರೆ ಆಗ್ತಾಯಿಲ್ಲ ತನೀಶಲ್ಲ ಸ್ಟೆಪ್ಸ್ ಇಂಚ ಬರ್ತುನ್ ಮಾರಾಯ ಅಯ್ಯೋ ದೇವ ನನ್ನ ಚೂರುಂಟು ಎಕ್ಕಡ ಅಲ್ಪ ತೊಚ್ಪಾಯ್ನ ಹೆಂಗ್ ಡೇ ಲೈಟೆಡ್ ತೊಚ್ಪಾಯ್ ಒಂಜಿ ಸಿಟಿ ಪೂರ ತೋಜುಡೊಂದಲ್ಲ ಇತ್ತೆ ಲೈಟ್ ಪಾಡ್ದು ಹೆಚ್ಚೋಕೊಂಡ್ ಸಿಟಿ ದೀಪಾವಳಿದ ಲೈಟ್ ತುಯ್ಲೆಕ ಮುಲ್ಪಡ್ದ ಅವನುಂಟು ಎಂಚನೋ ಬತ್ತು ಮುಟ್ಟಿ ಆಯ್ಕೊಳು ನಮ್ಮ ರೂಮ್ ಉರ್ದು ವ್ಯೂ ಶಾನಿಕರಿಗೆ ಕ್ಯಾಮರಾಡ್ ಆಯ್ತ ಪುರ್ಲೆ ಗೊತ್ತಾವಂದು ಕ್ಯಾರಂ ಬೋರ್ಡ್ ಆಡುವಂತಹ ಸಮಯ ಈಗ ಶುರುವಾಗಿದೆ ಟಿವಿ ಬಿಗ್ ಬಾಸ್ ಬತ್ತು ಕಾಂಡಿದ ಬ್ರೇಕ್ಫಾಸ್ಟ್ ಬೊಕ್ಕ ರಾತ್ರಿದ ಡಿನ್ನರ್ ಮಾತ ಕಡೆಲ್ಲ ಕೊರ್ಪಿರತ್ತೆ ಅಂಚೆನೆ ಮುಲ್ಲ ಇತ್ತು ಬೊಕ್ಕ ಲಂಚ್ ಒಲ್ಲ ಒಪ್ಪುಜು ಆಲ್ಮೋಸ್ಟ್ ದಾಯಪಂಡ ಮಾತೆಲ್ಲ ಆ ಟೈಮ್ ತಿರ್ಗರೆ ಪೋದುಪ್ಪೇರೆ ಅದಕ್ಕೋಸ್ಕರ ಬೇತೆ ದಾದಾಂಡಲ ಐಟಮ್ ಬೋರ್ಡ್ ಇತ್ತಂಡ ದಾದಾ ಬೋರ್ಡ್ ಒಂದು ಅಕ್ಕಲೇಟ್ ಪಂಡ ಕುಲವಿನ್ ಮಲ್ತು ಕೊರ್ಪೇರೆ ಬಟ್ ಐಕ್ ಎಕ್ಸ್ಟ್ರಾ ಚಾರ್ಜ್ ಹಾಕೊಂಡು ಅಂಚೆನೆ ಬೊಕ್ಕ ಫೈರ್ ಕ್ಯಾಂಪ್ ಇತ್ತಂಡು ಅಲ್ಪ ಜಾಸ್ತಿ ಪೊರ್ತು ಟೈಮ್ ಸ್ಪೆಂಡ್ ಮಲ್ತಜ ಒಂಚೂರು ಪೊರ್ತು ಇತ್ತದು ಬೊಕ್ಕ ಇಂಕುಲ್ ಸೀದಾ ಡಿನ್ನರಿಗೆ ಬತ್ತ ಡಿನ್ನರಿಗೆ ಸುಮಾರು ಐಟಮ್ಸ್ ಇತ್ತಂಡು ಬಟ್ ಯಾನ್ ಎನ್ನ ಪ್ಲೇಟಿಗೆ ದಾದು ಸರ್ವ್ ಮಲ್ತೊಂಡೆ ಅವೇನು ಮಾತ್ರ ನಿಕಲಿಗೆ ತುಚ್ಪಾವುದಿಲ್ಲ ಡಿನ್ನರ್ ಆದು ಎಂಕುಲು ಸೀದಾ ಪೋದು ಬೊಕ್ಕ ಜೆತ್ತ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಟೈಮ್ ಇತ್ತೆ 7:35 7ಗೆ ಎಚ್ಚರಿಗೆ ಆತು ನೆಂಕ್ ಅವು ಲಕ್ಕದ ಅಭ್ಯಾಸ ಆತು 9 o'clock ಮುಟ್ಟ ಎಚ್ಚರಿಗೆ ಐಜುಂಡ ಯಾವ ದೇವರೇ ಅಂದು ಏನೋ ಚೆತ್ತೀನಿ ಬಟ್ ಆತಜಿ ಆ್ಯಕ್ಚುಲಿ ಇಂಕ ಕೋಲ್ಡ್ ಉಂಡು 2 weeks ಹಿಡ್ದಿಂಚ ಆ ವಾಯ್ಸ್ ನನಲ ಸರಿ ಅಂದು ಆತುಜಿ ಕೋಲ್ಡ್ ನನಲ ಸರಿ ಪೋತುಜಿ ಏಪ ತರೆವೇನೆ ಬರ್ಪುಂಡು ಏಪ ಶೀತ ಬರ್ಪುಂಡು ಪನರೇನೆ ಸದ್ದೇಜಿ ಮೇರ್ಲಕ್ಕದೇರು ಪೂರ ತಿರ್ಗರೆ ಅಂಚಿಂಚಿ ಪೋತೇರು ನಿಕುಲ್ ಜೆಪ್ಪುಲೆ ಪಂಡೇರು ಫಿ ಸ್ಲಿಪ್ಪಿಂಗ್ ಕಾಂಡೆ ಅಲ್ಪದ ಸಿಟಿಲ ತೋಜೊಂದಿಜ್ಜಿ ಖಾಲಿ ಫಾಗ್ ಉಂಡು ಪುಗೆ ಉಂಡತೆ ಅಂಚ ಬೊಟ್ಟಿ ಲಕ್ಕರೆ ಪಲ್ಲೆ ದೊಂಬುಗು ಸ್ನ್ಯಾಕ್ಸ್ ಸ್ಟ್ರಿಂಗ್ ವಿಚ್ ಒನ್ ಕಿತ್ಲೆ ಹಣ್ಣು ಮರ ಓ ಅಲ್ಲಿ ತೋಜುಂಡತ್ತೆ ಇಲ್ಲಿ ಕಿತ್ಲೆ ಹಣ್ಣು ಆರೆಂಜ್ ಚಿತ್ರ ಪುಡಿ ಆಯ್ತು ಒಂಜಿ ಆರೆಂಜ್ ಹಣ್ಣೆಲ್ಲ ಬುಡ್ತುಂಡ ಡಿಸೆಂಬರ್ಗೆ ಬರ ಇರ್ಲಿ ತೊಂಬಲ್ಲೆ ಅವೇ ಒಂದು ಸಿಲ್ವರ್ ಉದ್ದು ಒಂದು ಪಿರುಣಿ ಮರ ಅದುವೇ ಹಣ್ಣು ಕೋಡೆ ಓ ಅಲ್ಪ ಇತ್ತೇರ್ಕೆಲ್ಲ ಪುಂಜೋಲು ಬತ್ತೆ ದಾದೆ ಬತ್ತೆ ಮುಕು ಲಕ್ಕುಚೇರ ಒಂದು ದೈ ತುಜ್ಪಾರೆ ಬತ್ತಿ ಅಲ್ಪ ಉಂಡು ಕವಿ ದೈ ಬೋಡಿತ್ತು ದೈ ಕಲ್ಲ ದಮೂಲು ಎಲ್ಲಿಯ ಪಿಟ್ಟಿ ಅಲವೇರ ದೀತಿನ ಪಾಡ್ದಿನಕುಲು
ಉಪ್ಪಡು ಫೈವ್ ರೆಡ್ ಬಾರ್ದು ಅಂತ ಏರ್ ತಿಕ್ ಮಲ್ತೇರ್ ಕಾಯಿನ್ಸ್ ಇದಕ್ಕೆ ಡ್ಯಾಡನ ಟೂವಾ ಮೂಜಿ ಕಂಟಿನ್ಯೂಸ್ 3ಯಾ ಡ್ಯಾಡನ ಒಟ್ಟಿಗೆ ಒಟ್ಟು 3 ಒಂದೇ ಕಂಟಿನ್ಯೂಸ್ ಪೌಡರ್ದ ಉಂದೈತಲ್ಲ ಗೌಂಡಿಗೆ ಪೌಡರ್ ಜಾಸ್ತಿ ಮಾಡಿ ಕೂರ ಒಂದು ಗೊಬ್ಬು ಬಲೆ ಹೋಯ್ತಾ ನೀ ಎಂತ ಮಾರಯ್ಯ ಮುಂದಲೇ ಸೆಟ್ ಆವಚ್ಚ ಅರೆ ಪೂರ ಕಾಯಿನ್ಸ್ ಲಾರೆಡನೆ ಉಂಟು ಎಂಚಿನ ತನಿಷ್ ಅಲ್ಲ ಏನು ಕಮ್ಮಿ ಅಲ್ಲ ಕೊರರಿಗೆ ಪತ್ತೆ ಅಲ್ಲ ಸ್ಟಾಕ್ ದಿ ಒಂದು ಲೇರೆ ಕರ್ತಂಡ ಓ ಅವನೇ ಅನಿತ್ತೆ ಅಲ್ಮನ್ ರಿಬೌಂಡ್ ಹಾಕು ತನಿಷ್ ನಾವು ಏಕ್ ಓಡುತ್ತೀನಿ ಇದೆಪ್ಪು ಅಂದು ಗೊತ್ತಿತ್ತು ಎಂಚಿನ ವೆರಿ ಗುಡ್ ಇಚ್ಚಿ ಬೂರುಂಡಾ ಓ ಮೈ ಗಾಡ್ ಚೋರುಲೇರು ಅಯ್ಯೋ ಆಂಡ ಬೂರುಂಡಾ ಬೆಡ್ಡುಲ ಬೂರುಂಡು ಹಿಡಿದೀತೀನಿ ಸೆಟ್ಟಿಂಗ್ ಸೆಟ್ಟಿಂಗ್ ಅಲ್ಲ ಅವಳ ಸೆಟ್ಟಿಂಗ್ ಕಂತ್ರೀರು ಆಂಡ್ ಪೋಂಡು ಈ ಗೊಬ್ಬನ್ ವೇಸ್ಟ್ ಬಿಡು ಬಾಲೆ ಯು ಗಿವ್ ಅಪ್ ಪಾಪಯ್ಯ ಬಾಲೆ ರಡ್ಡೆ ಕೊಂಡು ತಿಕ್ಕಿನ ಪೂರ ಅರೆಡನೆ ಉಂಟು ಅವಳ ಪಾಡ್ವೇರಿತ್ತೆ ಅಲ್ಲ ಅವೆಲ್ಲ ಪಾಡಿದ್ರು ಹಂಗೆ ನನ್ನ ಒಂಜುಂಡು ಅವಳ ಲಕ್ಕ ಹೌದಿ ಅವಳ ಡೇಗಿ ಬೇಸಿರುಲ್ಲ ಬೋರ್ಡ್ ಇಡೀ ಖಾಲಿ ಮಾಡ್ತೀರಾರು ಡ್ಯಾಡ ಈ ಶಾರ್ಟ್ ಈಗ ಏನಾಗ್ತದೆ ಏನಾಗಿಲ್ಲ ಒಂಜಿ ಕಾಯಿನ್ಗಾಗಿ ಇಲ್ಲಿ ಹೋರಾಟ ನಡೆ ಅಯ್ಯೋ ಮೂರಣ್ಣ ಇವಳ ಎನ್ನಾನೆ ಅವಳ ಎನ್ನಾನೆ ಪೂರ ಎನ್ನಾನೆ ಪೋಯ್ ಪೋಯ್ ಬ್ರಷ್ ಬ್ರಷ್ ಒಂದು ತನಿಷ್ ಝೀರೋ ಪೂರ ಅರೆಡನೆ ಉಂಟು ಕಾಯಿನ್ಸ್ ಶೇ ಬೈ ಪಾಪರ್ ಪೋಬಲ್